ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲ ಇನಿ ನಿಕ್ಲೆಗ್ ತಮ್ಮನೆಯಲ್ಲಿ ತೂದೆ ಗೊತ್ತಾದಿಪ್ಪು ಸ್ಪೆಷಲ್ ಡೇ ಇನಿ ಮಕರ ಸಂಕ್ರಾಂತಿ ಅಂಚಾದ ಯಾನ್ ಎನ್ನ ದೈವದಿಲ್ಲಾಗ ಪೋಡ್ ಬಂದೆ ಎನ್ನದೇನಿ ಪುರ ಪಿದಾರ್ದ ಪುರ ಅಡಿ ಆತ ಪೋಡು ನಿಕ್ಲೆಗ್ ದೈವದಿಲ್ಲೆ ಅಂತ ತೋಜಾವೆ ನಮ್ಮನ್ನ ದೈವದಿಲ್ಲೆ ಎಂಚುಂಟು ಪಂದ್ ಬೊಕ ಓ ದೈವ ಅಂದ್ಲ ಪನ್ಪೆ ನಿಕ್ಲೆಗ್ ಯಾನ್ ಅಂಚನೆ ಬತ್ತಿ ಬೊಕ್ಕ ಪಂಡ ನಡುಟ್ಟು ಅಂತ ಪ್ಲಾನ್ ಉಂಡು ಕೆಲವು ಟೆಂಪಲ್ ಪೋಡ್ ಪಂದ್ ಸಾನ್ವಿ ಬಾಬಾ ಗುಡಿ ಎರಡ ತೂಕ ಅಂಚ ಗೈಸ್ ನಮ್ಮ ಪೋಯಿ ಅಲ್ಪ ಪಾತಿರ್ವೇನ್ ದೈವದಿಲ್ಲ ಪಾತಿರ್ವೆ ಅಪ್ಪನ ಪಾತಿರ್ವೇನ್ ಅಂಚನೆ ಬತ್ತಿ ಬೊಕ್ಕೊಂಜಿ ಬಾಲೆಗೊಂಜಿ ಸ್ಪೆಷಲ್ ಉಂಡತೆ ಅವೆಲ್ಲ ಶಾಸ್ತ್ರ ಮನ್ಪರೆಂಡು ಓಕೆ ಗೈಸ್ ನಾನು ಅಲ್ಪ ಪೋಯಿ ಅಲ್ಪ ಪೋದು ಯಾನಿಕ್ಲೆ ಪಾತಿರ್ವೆ ದಡಿಯ ಉಂಟದ್ದು ನಮ್ಮ ದೈವವು ಪಂತಿದ್ದು ನಿಕ್ಲೆಗ್ ವರ್ತೆ ಪಂಜುರ್ಲಿ ದೈವ ನಮ್ಮ ಈಗ ಸಾನ್ವಿ ಬಾಬಾ ಸಿರವು ಗುಳಿಗ ದೈವಗ ಕೈಮುಗೇರಿ ಪೋತಿ ಜೊಲ್ಲೆ ಕಡೆ ಅಂತ ಅದಕ್ಕೆ ಅಜ್ಜಿಲೆ ತಂಪೇರು ಪೊಯ್ ಬಲಿ ಸಾನ್ವಿ ಬಾಬಾ ನಂಜಿ ಅವ್ಲ ಅಡ್ಡ ಬೂರ ಬರ್ತ
ತುಯ್ಯಾರತೆ ಸಾನಿ ಬಾಬನ ಒಂಜಿ ಬುಲ್ಪಟ್ಟಿಗೆ ಎಂಚೆತ್ತನ್ ಬಂದು ಮಸ್ತ್ ಬುಲ್ತೋಲ್ ಪಾಪ ಅಂಚಿದಿರ್ಗಾರ್ಲ ತಿಂಚದ ಅಲೆಗೆ ಇವನ್ ಅವು ಪೆನ್ನಿಡ್ ಮಾರ್ಕ್ ಪಾಡ್ನಂಗನೆ ಬುಲ್ಪರ ಸುರು ಕುಡಲ ಹೆಂಗೆ ಕಂತ ಇರ್ಬಂಡು ದಾಪನ ಇಂಜೆಕ್ಷನ್ ಕೊಡ್ದು ಒಂದು 3 ದಿನ 4 ದಿನ ಕರಿನ ಹತ್ರ ಪಿರೆ ಹೆಂಗೆ ಕಂತ ಇರ ಬಂದು ಒಲ್ಲ ಎನ್ನದಿತ್ತೊಲ್ಲದಾದನ ರಪ್ಪ ಗೊತ್ತಾಂಡು ಆ ಒಂಜಿ ಮಾರ್ಕ್ ಪಾಡ್ನಂಗನೆ ಬುಲ್ಪರ ಸ್ಟಾರ್ಟ್ ಬಂತೋಲು ಸಾನ್ವಿ ಅಂಚ ಐತೆ ಪಾಪ ಜತ್ತೇರು ಬಂಗಾರಿ ಅಂಚೈತೆ ಅಮ್ಮನಕುಲು ಪಂಡಿರು ಒಂಜಿ ಕೆಬ್ಬಿ ಕಂತ ಏನತ ಒಂಜಿ ಪಾಯಸ ಮನ್ಪುಗ ಪಂದು ಅಂಚಾದ ಚಿಕ್ಕಮ್ಮ ಅವಳು ನಾಡೊಂದುಲ್ಲೇರ ಅವಳು ಫ್ರಿಜ್ ನಿಕ್ಲಿ ತೋಜೊಂದುಂಡಿದ್ದೆ ಗೊತ್ತಿಜ್ಜಿ ಆಯ್ತು ಒಂಜಿ ಪಾಯಸ ಮನ್ಪುಗ ಪೋದು ರಪ್ಪ ತುಪ್ಪ ಕಾಣ್ತಿಲ್ಲ ಮತ್ತೆ ಒಂಜಿ ಸೇವದ ಪಾಯಸ ಮನ್ಪೊಡತೆ ಪಿನ್ನಿದ್ದಕ್ಕೆ ಮನ್ಪುರ್ಗೆ ಮತ್ತೆ ರಪ್ಪ ರಪ್ಪ ನೀರು ಕೊದ್ದಾರ ದೀಕ ಸುರು ಅಲ್ತು ಪಕ್ಕ ಸಾಗು ಪುರ ಬಾಡ್ಲಿ ಪಾಯಸ ರೆಡಿ ಆಂಡ್ ಇತ್ತೆ ಸಾನ್ವಿ ಬಾಬಗ್ ಒಂಜಿ ಪಾಡೊಂದಿಲ್ಲ ಇರ್ತಲೆ ಪಾಯಸ ಆತೋ ಆತಿಂದ ಅಲ್ಲ ಬಲದಪ್ಪೆಗ ಗಾಯ ಸಾನ್ವಿ ಬಾಬಲ್ ಉಲ್ಲೇರು ಮೂಲು ಅಲ್ಲ ಮಾಮನೊಟ್ಟು ಗುಲ್ಲೇರು ಅಂಚ ಪೋಯಿ ಒಂಜಿ ಪಾಯಸ ತಿನ್ಕ ಇತ್ತೆ ಬಾಲೆ ಒಂಜಿ ಪಾಯಸ ನಕ್ಕಗ ನಕ್ಕಲೆ ದಡ್ಡ ಓ ಬಾಯಂಗ ನಂದ ನಕ್ಕಲೆ ಬಾಲೆಗೆ Sekunde? Ya. Alle. Tipi dinan dia pule. Apa te? ಈ ವಿಡಿಯೋ ತೀರದೆ ಈ ವಿಡಿಯೋ ನಿಕ್ಲೆ ಖಂಡಿತವಾದ ಇಷ್ಟ ಆದಪ್ಪಂದೆನ್ವೆ ಇಷ್ಟ ಆದಿತ್ತನ್ನ ಪ್ಲೀಸ್ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಅಂಜನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಅಂಜನೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ಲ ಪಾಡ್ಲಿ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ಅಲ್ಲಿ ಆಗಿರ್ತಿಕ್ವೆ ಟಾಟಾ ಬಾಯ್